ಹಾಯ್ ಗೈಸ್, ಎಂಚೊಲ್ಲರು? ಹುಷಾರುಲ್ಲ? ನಿನ್ನದಲ್ಲ ಎಂಕ್ಲ ಮಸ್ತ್ ಹುಷಾರುಲ್ಲ. ಬಿರಿಯಾನಿ ಕೇಂದಿತ್ತೆ, ವೆಜ್ ಬಿರಿಯಾನಿ ಬೋಡಂಡ ಪಲ್ಲೆ ಕಮೆಂಟೆಡ್. ರಡ್ಡ್ ಜನ ನಂಗೆ ಕಮೆಂಟ್ ಮಲ್ದಿರು. ಇನ್ನಿ ವೆಜ್ ಬಿರಿಯಾನಿ ಎಂಚ ಮಲ್ಪುನ ತೂಕ. ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜನ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುಲೆ. ಬೊಕ್ಕರೆಗ್ಲ ಶೇರ್ ಮಲ್ಪಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ. ಇಷ್ಟ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ. ಲೈಕ್ ಕೊರಿಯರ್ನ ಪೊಸ ಪೊಸ ವೀಡಿಯೋ ಮಲ್ಪರೆ ಎಂಕ್ಲೆಗ್ಲ ಮಸ್ತ್ ಖುಷಿ ಆಪುಂಡು. ತೂಲೆ ಗೈಸ್, ಇನಿ ಕಾಂಡೆನೆ ಬರ್ಸ. ಮಾರ್ನಮಿ ಬತ್ತಿನತೆ ಬರ್ಸ. ಮಾರ್ನಮಿ ಇತ್ತೆ ಕೋರಿ ಮೀನು ತಿನ್ನರ ಆಗ್ತದೆ. ಅಂಚ ವೆಜ್ ಬಿರಿಯಾನಿ ಎಂಚ ಮಲ್ಪುನ ತೂಕ. ಸಿಂಪಲ್, ಮಸ್ತ್ ರುಚಿ, ಟೇಸ್ಟ್ ಪೂರ ಉಂಡು. ನಿಕ್ಲು ಒರ ಟ್ರೈ ಮಲ್ಪಲೆ. ಟ್ರೈ ಮಲ್ತುದು ಎಂಕ್ ಕಮೆಂಟ್ ತೆರಿಪಾವೊಡು. ನಿಕ್ಲು ಟ್ರೈ ಮಲ್ತಾರ, ಟ್ರೈ ಮಲ್ತುಜರ ಅಂದ್ ಕಮೆಂಟ್ ತೆರಿಪಲೆ. ಬೊಕ ಎಂಚ ಬತ್ತುಂದು ವೆಜ್ ಬಿರಿಯಾನಿ ಇಂದು ಕಮೆಂಟ್ ತೆರಿಪಲೆ ಗೈಸ್. ಪೋಯ್ ಗೈಸ್, ತೂಂದು ಬರ್ಕ. ಇಷ್ಟ ಆಪುಂದು ಎನ್ನುವೆ. ಬಲೆ ಪೋಯ್ ತೂಂದು ಬರ್ಕ. ಏನ ಪೂರ ದೆತ್ತೊಂದೆಂದು. ಮಸ್ತ್ ಈಸಿ ಉಂಡು. ಪಂಡ ಕುಕ್ಕರ್ ಬೋಡುಂದು ಇಜ್ಜಿ ನೆಕ್ಕ್. ಓಪನ್ ಬಿರಿಯಾನಿ, ಓಪನ್ ಇನ್ ಬೊಗೊನಿಡ್ ಎಂಚ ಬಿರಿಯಾನಿ ಮಲ್ಪುನೆ ತೂಕ. ಇಡೀನ ವೆಜ್ ಬಿರಿಯಾನಿ. ಇತ್ತ ಸ್ಪೆಷಲ್ ವೆಜ್ ಬಿರಿಯಾನಿಗೆ. ವೆಜ್ ಬಿರಿಯಾನಿ ದಾದ ಪೂರ ಉಂಡು ತುಕ. ಅಂದೆ, ಒಂಜಿ ಮುಷ್ಟಿ ಆತ್ ಮುಂಚಿ. ಮುಂಚಿ. ಹಾಂ, ರಡ್ಡುಲ ಮುಂಚಿ ಪಾಡ್ಲೆ. ಖಾರದ ಮುಂಚಿ ಬರ್ಪುನೆ, ಗುಂಟೂರು ಮುಂಚಿ. ಅವಲ ಪಾಡೊಲಿ, ಖಾರ ಗೇತ್ ಬೋಡುಂದು. ಏನ ಖಾರ ಕಡಿಮೆ ಆಪುನ ಮುಂಚಿದ ಪೊಡಿ ಪಾಡ್ಪೆ. ಎನ್ನಡ ಗುಂಟೂರು ಮುಂಚಿ ಇಜ್ಜಿ. ಒಂದು ರಡ್ಡ ಪಾಡೋದು, ಖಾರದ ಮುಂಚಿಲ, ಮುಂಚಿ ನಾರ್ಮಲ್ ಮುಂಚಿಲ. ಒಂಜರೆ ರಡ್ಡು ಚಮಚ ಆತ್ ಕೊತ್ತಂಬರಿ ಮೈನ್ ಬೋಡೆಣ್ಣೆ ಬೊಕ್ಕ ತಾರಾಯಿ. ಉಂದೆನ್ ಫ್ರೈ ಮಲ್ತೊನು ರಡ್ಡುಂದೆ. ಉಂದೆನ್ ಎಣ್ಣೆ ಪಾಡ್ದು ಸರಿ ಫ್ರೈ ಮಲ್ತೊನೊಡು. ಉಂದು ಸಪ್ರೇಟ್ ಇಪ್ಪಡು. ಉಂದು ಫ್ರೈ ಮಲ್ಪುನವು. ನಮ್ಮನ ಅರ್ಧ ಅರಿ ಅತ್ತ ಹೂವರಿ. ವರಿ ಸೋನಾ ಮಸೂರಿ. ಅರ್ಧ ಕಪ್ ಐಕ್ ಅರ್ಧಗ್. ಅರ್ಧ ಕೆಜಿ ಪೂರ ಉಂಡ? ಅರ್ಧ ಕೆಜಿ ಪೂರ ಉಂಡು. ಅರ್ಧ ಕೆಜಿಗ್. ಅರ್ಧ ಕೆಜಿಗೆ. ಉಂದು ಏತು ಕೊಜಪು? ಕೊಜಪ್ಪು. ಹ್ಞೂ, ಇತ್ತಿಲ್ಲ ಪ್ಯಾಕೆಟ್ ಕೊಜಪು ಲೇ. ಒಂದು ಫುಲ್ ಬೋಡು ಕೊಜಪು. ನೋಡಿ, ಚೂರ್ಲು ಒರಿಪರಿಜ್ಜಿ. ಬೊಕ್ಕ ತರಕಾರಿ ಇಲ್ಲಡ್ ಒವು ಉಂಡು ಅವು. ಏನ ಯಾನ್ ಇಲ್ಲಡ್ ಇಂಕ್ಲ ಅವು ತರಕಾರಿ ಉಂಡು. ಬೀನ್ಸ್, ಕ್ಯಾರೆಟ್ಲ ಪಾಡೋಲಿ. ಅಂಚನೆ ಕೊತ್ತಂಬರಿ ಸೊಪ್ಪು they, ಬಟಾಣಿ. ಬಟಾಣಿ ಆಪ್ಷನ್, ಬೋರ್ಡ ಪಾಡೋಲಿ, ಪಾಡೋಡು ಇಜ್ಜಿ. ಗರಂ ಮಸಾಲ ಒಂದು ಮೈನ್, ಚಕ್ಕೆ ಪೂರ ಮಿಕ್ಸ್ ಉಂಡೆಟ್ಟು, ಮಂಜಲ್ ಪೊಡಿ. ಬೊಕ್ಕ ಟೊಮೆಟೊ ರಡ್ಡೆ ತೊಂದೆ, ಟೊಮೆಟೊ ರಡ್ಡ್, ನೀರುಳ್ಳಿ ಒಂಜಿ ಕಟ್ ಮಲ್ತೀವಂದೆ. ಬೊಕ್ಕ ಇದರಲ್ಲಿ ಒಂದು ಮೈನ್ ಕಾಯಿ ಮುಂಚಿ ನಾಲ್ ದೆತ್ತೊಂದೆ, ಬೆಳ್ಳುಳ್ಳಿ ನಾಲ್, ಶುಂಠಿ ಒಂಜಿ ಮೂಜಿ ಕಿನಿ ಕಿನಿ ತುಂಡು ಮಲ್ತ್ ಪೇಸ್ಟ್ ಮಲ್ತಿತ್ತೆ. ಹ್ಞೂ, ಮೊದಲೇ ಪೋರ್ಚಿ ಒಂದೆಂಟು ಎಣ್ಣೆ ಎಣ್ಣೆ ಲೈಕ್ ಫ್ರೈ ಮಲ್ತ್ ಬೊಕ್ಕ ನೈಸ್ ಕಡೆ, ನೈಸ್ ಕಡೆಯಿಂದ ಬತ್ತಿ ಬೊಕ್ಕ ತೂರ್ ದಿಕ್ಕು ಬಂದು ಎಣ್ಣೆ ಪಾಡ್ದು ಫ್ರೈ ಮಲ್ತ್ರೆ ಅವು ತಜ ಪೋಡ. ಹ್ಞೂ, ತಜ ಪಕ್ಕದ ಉಂತ್ಲೆ. ಅಂಚನೆ ಉಂತ್ಲೆ ಒಂದು ಬರ ಬರ್ಚಿತ್ತು. ನಮಕ್ ನಮಕ್ ಮುಜೇ ಬಾಗಿದೆ ಎಣ್ಣೆ ಪಾಡ್ ಫ್ರೈ ಮಲ್ತಂತ. ಗ್ಯಾಸ್ ಬತ್ತಕ ಇಂಚಿತ್ ಒಂಜಿ ಮಲ್ಲ ಬನಾಲೆ ಇತ್ತಿನ ಲಾಯ್ಕ್ ಆಪುಂಡು. ಬನಾರತ್ಲೆ ಫ್ರೈ ಮಲ್ತು ಮಲ್ತದೆ ಎಂಚ ಆಟ. ಎಡ್ಡೆ ಬನಾಲೆ ಉಂಟು. ಎಡ್ಡೆ ಬಲನೆ ಹಾಲಪ್ಪನತ್ತ ಮುಂಚೆ ಪಾಡ್ದ ಎಣ್ಣೆ ಪಾಡ್ದ. ಅವೇ ಒವು ಎಣ್ಣೆ? ಸಂತೂರ್ ಎಣ್ಣೆ. ಸಂತೂರು. ಬುಕೋ. ಸಣ್ಣ. ಸಂತೂರ್ ಲಾಯ್ನ. ಏನೋ ಸಣ್ಣ ರಿಚ್ ಎಂದುಂಡು. ಒವು ಎಣ್ಣೆ ಅವು? ಏನು ಸಂತೂರ್ ಎಣ್ಣೆ ನಿನ್ನೆ ಮರೆ. ಹೂ ಎಣ್ಣೆ ಗೊತ್ತುಜಿ. ಸಂತೂರ್ ಎಣ್ಣೆ ನಾನು ಪುದಾರ್ ಬರೋದು ಗೊತ್ತುಜಿ. ಅರ್ಜೆಂಟ್ಗೆ ಎನ್ನ ಮಗನ ಮೂಲು ಒಯ್ಟೆ ಪೋಪೆಂದು ಗೊತ್ತಾಗ್ತದೆ. ಜಾನ ಮಿತ್ಲೊಂದು ಕಣ್ಣು ನೋಡಪ್ಪಂಡು. ಫ್ರೈ ಮಲ್ತಕ ಕೊತ್ತಂಬರಿ ಅಡ್ಗ. ಅರ್ಧ ಕಪ್ ಆತು ತಾರಾಯಿ. ಹ್ಞೂ, ತಾರಾಯಿ ಬಡ್ದ ಸರಿ ಫ್ರೈ ಮಲ್ತ ನೋಡಿ. ಬಾಬು ದಾದ ಮಲ್ಪ ಕುಚ್ಚಿಂಗ್ ಗಿರಿಯಾನಿ ಪೋತವೆ ಬಿರಿಯಾನಿ ಮಲ್ಪನಮ್ಮ. ಮುಟ್ಟುಚ್ಚಿ ಮಗ ಮುಟ್ಟುಚ್ಚಿ ನೈಸ್ ಬಂಡ ಗಂಧ ಎಂಚಿಪ್ಪುಂಡು ಗಂಧ ಟೈಪ್ ನೈಸ್ ದಾದ ಗೊತ್ತುಂಡೆ ಅಪ್ಪ ಹುಟ್ಟುಚ್ಚು ಮಗ ಇತ್ತೆನ್ನ ಮಗ ನಮ್ಮ ಇತ್ತೆ ಮಾರಿನಮ್ಮೆ ಅತ್ತ ಹಾಂ ಕೋರಿ ಮೀನು ಪೂರ ತಿನ್ನರಾಗ್ತತೆ. ಇಟ್ಟೆ ಮಾರಿನ ಮೆಟ್ಟು. ಅತ್ತಿದ ಒಂತೆ ದಿನಕ್ಕೆ ತುಂಬಿ ಬುಡ್ಪೇರತಿ ಮಾರ ಮುಟು ಮುಟಾನ ಬುಡ್ಪೇರ ಕೆಲವು ರಡ್ಡು ವಾರ ಇಪ್ಪು ಬುಡ್ಪೇರು ಮೂಜು ವಾರ ಇಪ್ಪುನಾಗ. ಅಂಚ. ಅಂಚ ಜೋಕ್ಲು ಪೂರ ರಜತ ಟೈಮಿಗೆ ಏನೋ ಮಲ್ತು ಕೊರಡು ಅಂಡ ತರಕಾರಿ ಎಂತ ಮಾಮೂಲಿ ಮಾಂತನಿಲ್ಲ ಅಡಿಪುನತೆ. ಹಾಂ ರಪ್ಪೊಂಜಿ ಎಲ್ಲ ಗೆಸ್ಟ್ ನಾಗ ಬತ್ತೇರು ಒಂಜಿ ಡಿಫ್ರೆಂಟ್ ಅದು ವೆಜ್ ಬಿರಿಯಾನಿ ಎಂಚ ಮನ್ಪರೆ. ಹ್ಞೂ. ಹ್ಞೂ ಹಾಂ ಒಂಜಿ ರಡ್ಡು ಪಾಟನ. ಈರ್ ಉಂಗುಟು ಜರ ತಗ್ಯಾನ್ ಉಂಗುಟು ಬೊಕ್ಕಿದಾದ ಪನ್ಪುನು ಅವಂಚ ಪಾತ್ರೆ ಪಾತ್ರೆ ರವೆ ಬೆಚ್ಚ ಈರ್ ಉಂಗುಟು ಜರ ಕ್ಯಾನ ಕೂಡ ಹಾ ಉಂಗುಟು ಡಾಕ್ನು. ಹ್ಞೂ. ಮೆಲ್ಲ ಗುಮ್ಮೆ ಗುರ್ಲಕ ತೆಲ್ಪೆರ್ ಹಾಕಿ ದುಡ್ಡು ಒಂದು ಅರಪ್ಪಾಡು ಅರಟ್ಬೇಕಲ್ಲ ಗ್ರೈಂಡ್ ಮಾಡ್ಕೊಂಡ್ ಬರ್ಕ. ಹ್ಞೂ. ಎಂಚಿನೆಯೇ. ನಂಬರ್ 1, ಗ್ಯಾಸ್ ಒತ್ತಿಸಬೇಕು. ಆಗ ಒಂದು ಬೊಗ್ಗುನಿ ಇಟ್ಕೋಬೇಕು. ಬೊಗ್ಗುನಿದೆಯೇ ಪಂಡ ಬೊಗ್ಗುನಿ ಮಲ್ಪಡು ಉಂಟು ಕುಕ್ಕರ್ ಗಿಕ್ಕರ್ ದಾಲ ಅನ್ಪರೇಚ್. ಹಾಂ. ಹ್ಞೂ. Open veg biryani. Open veg biryani ಉಂಟು. ಪಂಡ ಒಂದು ಬೊಕ್ಕ ಬಾರಿದಿರ ಮುಚ್ಚಿದ್ದು ದಮ್ ಕೊರ್ರ ಉಂಡು. ತಮ್ಮ ಕೊರ್ರ ಉಂಡಾ? ಹಾಂ. ತಮ್ಮ ಕೊರ್ರ. ದಮ್. ತಮ್ಮ ಕೊರ್ರ ಸಾಯಿಬಾರ್ಗೆ ಬಿಟ್ಟು. ಇದು ಯಾನ್ ಇಂಚಿನೇ ಪನ್ನಡಿ ಉಲ್ಟನಗೆ ಉಂಡು can. Doubt ಇತ್ತನ ಕೇಳ ಗೈಸ್ ಕಮೆಂಟ್ ಇಡು. ನಮ್ಮ ಮಗ ನಮ್ಮ ಮೂಲ ಅಂಜೆ. ಚೂರು ಬೇಗ ಆಡು ಮಾರ ಬಿರಿಯಾನಿ. ಹಾಂ, ನೀರು ಬಸ್ ಮುಗ್ಗಿನತ ಒಂಜಿ ರಡ್ಡು ಮೂರು ಚಮಚ ಎಣ್ಣೆ. ಹಾಂ. ಹೋಗನ್ನೆ ಸನ್ಫ್ಲವರ್. ಹ್ಞೂ, ಇಲ್ಲ ಉಂಡವು ತುಪ್ಪ ಅಂಚನೆ ಒಂಚೆ ತುಪ್ಪ. ಓಲ್ ತಿಕ್ಕೊಂಡು ಅಂಚನೆ ತುಪ್ಪ. ಹಾಂ. ಅಂಚನೆ ತುಪ್ಪ ಓಲ್ ತಿಕ್ಕೊಂಡು. ಅಂಗಡ್ಡೆ ತಿಕ್ಕೊಂಡು. ಅಂಚನೆ ತುಪ್ಪ ಅಂದ್ಕೆ ನೋಡ. ಹ್ಞೂ, ನೆಕ್ಕಿತ್ತ ಬೊಡೈ ನೀನ ಗರಂ ಮಸಾಲ, ಗರಂ ಮಸಾಲ ಮಿಕ್ಸ್ ಗರಂ ಮಸಾಲ. ಅದಕ್ಕೆ ನಾನು ఇప్పుడు ಕೈಲಿ ಅಂಚಿಂಚಿ ಅಂಚ ಮಲ್ತುన్నాಂಡು ಫ್ರೈ ಮಲ್ತುన్నాಂಡು. ಮಸ್ತ್ ಈಸಿ ಉಂಡು. ಇರೆ ಮಲ್ಪುಲೆ ಬಿರಿಯಾನಿ ಇದು ಬಾರಿ ಅಡಿಗೆ ಅಂತ ಎಂತಾರತ. ಅಂದ್ ಬಾಯಡಿ ಮಲ್ಪು ನೀರುಳ್ಳಿ ಬಡಗೆ ಒಂಜಿ ಕಟ್ ಮುರ್ದಿತ್ತನ ಕಿನ್ನಿ ಗಿನ್ನಿ ಮುರ್ದಿತ್ತೆ. ಒಂಜಿ ಕೆಜಿ ಮಲ್ಪುಂಡ ರಡ್ಡು ನೀರುಳ್ಳಿ ಪಾಡು. ಹಾಂ, ಬೊಕ್ಕ ಒಂಜಿ ಕೆಜಿ ನಾ ಅರಿತ ಮಲ್ಪುಂಡ ನಾಲ್ ಟೊಮೆಟೊ ಅಂಚ ಪೂರ ಪಾಣ ಬೊಕ್ಕ ತರಕಾರಿ ಲಂಚನೆ ಏತ ಅರಿದೆ ಎತ್ತೊಂದು ಬರ ಆತು ಏನು ಅರ್ಧ ಕೆಜಿ ಆತಾ. ನಾನು ಇಲ್ಲಡೆ ಏನುಂಡು ತರಕಾರಿ ಅವೇ ಪಾಡೊಂದಿಲ್ಲ. ಕ್ಯಾರೆಟ್ಲ ಪಾಡೋಲಿ, ಹೂಕೋಸ್ ಪಾಡೋಲಿ. ಫ್ರೈ ಮಲ್ತಾನ ಅವರ ಫ್ರೈ ಮಲ್ತಾನೆ. ಬೊಕ್ಕ ತರಕಾರಿ ಪಡ್ಗ. ಟೊಮೆಟೊ, ಬೀನ್ಸ್, ಬಟಾಣಿ. ಬಟಾಣಿ. ಹ್ಞೂ, ತರಕಾರಿ ನಮ್ಮೆಲ್ಲ ನಡೀತಿತ್ನಾತ ಕ್ಯಾರೆಟ್ಲ ಪಾಡೋಲಿ. ಮನೋಲಿ. ಮನೇಲಿ ಬರೋ ಪಾಡ್ರ ಅಜ್ಜಿ ಒಂಚಿನೇ ನಾವು ಬೀಟ್ರೂಟ್ ಪಾಡ್ರ. ಬಟಾಟೆ. ಬಟಾಟೆ ಪಾಡೋಲಿ. ಬಟಾಟೆ ಪಾಡೋಲಿ. ಹಾಂ, ಬೀಟ್ರೂಟ್ ಪಾಂಡ ಕೆಂಪು ಅರ್ಪುಂಡು ನುಪ್ಪು ಪೂರ ಕೆಂಪು ಆಪ್ನತೆ. ಅವು ಬಿರಿಯಾನಿ ತಿಂದ ಪೂಜಿ ಒಂದು 10 ನಿಮಿಷ ಇಂಚೆ ಕೈ ಆಡ ಒಂದು ನಾನು ಪಾಡ. ಚಿಕನ್ ಬಿರಿಯಾನಿಗೆ ಚಿಕನ್ ಮಾಡೋಡು. ಹ್ಞೂ, ಒಂದು ವೆಜ್ ಬಿರಿಯಾನಿ. ಒಕ್ಕ ಸೇಮ್ ಇಂಚನೆ ಅತ್ತ ಪೂರ ಐಕಲ? ಸೇಮ್ ಅಂಚನೆ. ಐಕೆ ಚಿಕನ್. ಹಾಂ, ಒಂದು ವೆಜ್ ಬಿರಿಯಾನಿ ಎಷ್ಟು ಜನವೆಲ್ಲ ಒಂದು ವೇಳೆ ತಿನ್ನ ವೀಡಿಯೋ ತೂದು ಟ್ರೈ ಮನ್ಪ್ಲೆ ಒಲ್ಲ ಅಂಚ ಮಲ್ತಿತ್ತಾರೆ. ಇಂಚನೆ ಮಲ್ತದ ವೆಜ್ ಬಿರಿಯಾನಿ ಮಲ್ತ ಲೆಕ್ಕನೆ ಚಿಕನ್ ಬಿರಿಯಾನಿ ಮಲ್ಪ. ಹಾಂ, ಸೇಮ್ ಅಂಚನೆ ದಾಲ ಬಂಗ ಇಜ್ಜಿ. ಮಕ್ಕಳು ಸಮ ತಿಂತಾರ ತನಿಖೆ ಪ್ರಾಣಿ ಒನಸು ಜಾಸ್ತಿ ಬಿರಿಯಾನಿ ಬೋತದೆ ಎಂಗಳು ಇಲ್ಲಾಡು ಪ್ರಾಣಿ ಒನಸು ಅಂಚನೆ ಬರೀತುಂಡು. ತಗ ಯಾನ್ ಟ್ರೈ ಮಲ್ತನ ಶೋಕಪ್ನ ತುಕ ಅಂದು ಮಕ್ಕಳು ಬುಡ್ನೆ ನಿಜ್ಜಿ ಮಾರ ಸಮ ತಿಂದಿರು. ಯಾನ್ ತಿಂತಿಜ್ಜಿ. ಏನ ತಿಂತಜಾರು ಅದಕ್ಕೆ ನಾನು ಪೊಡು ಪೇಸ್ಟ್ ಮಲ್ತಿತ್ತದ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಶುಂಠಿ ಪಾಡ್ದು ಪೇಸ್ಟ್ಲ ಪಾಡೋಲಿ. ನಾನು ಇಲ್ಲಡೆ ತಯಾರು ಮಲ್ತೇನೆ. ನಿಕ್ಲೆ ಏತ್ ಖಾರ ಬೋಡು ಆತು ಏನು ಬಂಡೆ ಕಡು ಮುಂಚೆ ಆತು ಇದೊಂದು ಮುಂದೆ. ಸೇಮ್ ವೈತ ಸ್ಮೆಲ್ ಪೋಡು ಫ್ರೈ ಮಂತೊಂಡಾಂಡ್ ನೀರು ಪಾಡ್ಗ ಒಂಜಿ ಒಂತೆ ನೀರು ತುಳಿ ಉಪ್ಪು ಪಾಡ್ಗ ಉಪ್ಪು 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 ತಿಂತ ಉಪ್ಪು ಉಪ್ಪು ಪನೊಂದು ಏತ್ ಬೋಡು ಉಪ್ಪು ಇತ್ತ ಚೂರು ಪಾಡ್ಗ ಬೊಕ್ಕ ತೂದು ಪಾಡ್ರುಂಡತ ಚೂರು ಒಂದು ಒಂಜಿ 10 ನಿಮಿಷ ಒಂತ ಬೇಯಾಡು ಮುಚ್ಚಲ್ದಿದ್ದು ಬೇಪಾಗ ನಿಮಿಷ ಬೇಯಡ ಹಾಂ 10 ನಿಮಿಷ ಬೇಯಾಡು ಮುಚ್ಚಲ್ದಿದ್ದು ಬೇಪವೇನೆ ಬೊಕ್ಕ ಪೂರ ಪೈನ ಪೂರ ಪಾಡ್ನ ಬೊಕ್ಕ ಜಪ್ಪವೆ ಸಣ್ಣ ಉರಿಟ್ಟು ಬೇಯರ್ದು ಯೋಡು ಮಲ್ಲ ಉರಿಟ್ಟು ಬೇಯರಲ್ಲಿ ತುಳಿ ಹ್ಞೂ ಓಲು ತೋಜುನಾ ಹಾಂ ಏಯ್ತದ ಯೋಡು ಹ್ಞೂ ಹ್ಞೂ ಸರಿ ಸರಿ ಹ್ಞೂ ಒಕ್ಕ ತಿಕ್ಕಗತ್ತ ಹಾಂ ತಿಕ್ಕಗ ಒಂಚೂರು ಬೇಯ್ ಬೇಯ್ತಂದ ಹ್ಞೂ ಬೇಯ್ತಾಂಡು ಒಂತ ಬೇಯ್ತಂಡು ಗೊತ್ತಪ್ಪ ನಮಗ್ ಕಡಿತಂದೆ ನೈಸ್ ಕಡಿದಿತ್ತು ನಮ್ಗೆ ಕಡ್ದಂದೆ ನೈಸ್ ಮಿಕ್ಸ್ ಮಾಡ ಚೂರು ನೀರು ಬಾಡ್ದ ನೀರು ಬಾಡಂದಿಲ್ಲ ಮಂಜಲ್ ಪುಡಿ ಅರ ಚಮಚ ಆಯ್ತು ಮಂಜಲ್ ಹೊಡಿ ಖಾರ ಪೊಡಿ ಬೊಕ್ಕ ಮುಂಚಿದ ಪುಡಿ ಪಾಂಡಾಂಡ್ ಗರಂ ಮಸಾಲೆ ಪುಡಿ ಒಂಜಿ 2 ಚಮಚ ಆಯ್ತು ಅರಿಪಾಡೋಣ ಸರಿ ಕೊದಿ ಬರೋಡು ಕೊದಿ ಬರಡು ನಾನು ಅರಿಪಾಡೋಡಂಡ ಹ್ಞೂ ಹ್ಞೂ ಅರಿಪಾಂಡ ಕೊದಿ ಬೊಕ್ಕ ರೈಸ್ ರೈಸ್ ಓ ರೈಸ್ ಎಲ್ಲ ಪಾಡೋರಿ ಬಾಸ್ಮತಿ ರೈಸ್ ಓ ರೈಸ್ ಲ ಬಂಡ ಹಾಕೊಂಡವು ಸೊಸೈಟಿದ ಬುಡ್ದು ಉರ್ಪೆಲಾರಿಲ್ಲ ಹ್ಞೂ ಉರ್ಪೆಲಾರಿಲ್ಲ ಉರ್ಪೆಲ ಬೊಕ್ಕ ಓ ಅರಿಲ್ಲ ಪನ್ಪತ್ತ ಎಲ್ಲ ಮಗನ ಗೊತ್ತು ಜೀರಿ ಕರೆಕ್ಟ್ ಪನೋಡು ಆ ಬೊಕ್ಕುಂಜ್ ಬರ್ತದೆ ಬಿರಿಯಾನಿ ಅರಿ ಒಂದು ಬಾಸ್ಮತಿ ರೈಸ್ ಹಾಂ ಬೊಕ್ಕುಂಜ್ ಏನು ಪನ್ಬೇಕು ಇನ್ನ ಅರಿ ತಪ್ಪಿದ್ದಾರೆ ಮಸೂರಿ ಒಂದು ಸೋನಾ ಮಸೂರಿ ಅತ್ತಿ ನಮ್ಮ ಬಿರಿಯಾನಿ ಮಲ್ಪದ ಅಂದು ಒಂದು ರೈಸ್ ಸೋನಾ ಮಸೂರಿ ಒಂದಂದು ಬೊಕ್ಕಂಜ್ ಬಾಸ್ಮತಿ ಬರ್ಪುಂಡು ಹಾಂ ನಮ್ಮರೆಲ್ಲ ನೆಟ್ಟೆ ತಾರಿ ಮಂದಿನಿ ಬಿರಿಯಾನಿ ಸರಿ ಮಿಕ್ಸ್ ಮಲ್ತ ನೋಡು ನಮಗಿತ್ತ ಉಪ್ಪು ಚಕ್ ಮಲ್ತ ನೋಡ ಉಪ್ಪು ಚಕ್ ಮಲ್ತೆ ಚಪ್ಪೆ ಉಪ್ಪು ಚಪ್ಪೆ ಆಯ್ತು ಪಾಡ್ದಿನ ಕಡಿಮೆ ಆಯ್ತುಂಡು ಉಪ್ಪು ಅಪಲ ಚಪ್ಪೆ ಅವಂದು ರುಚಿಗೆ ತಕ್ಕ ಜಾಸ್ತಿ ಅಂಡ ಅನ್ಪುನು ಜಾಸ್ತಿ ಅಂಡ ಬೊಕ್ಕ ದೆತ್ತುಂಡು ದೆಪ್ಪರ ಅಬ್ಜ ತೆಪ್ಪರ ಹಾಕುಜಿ ಎಂಚ ದೆಪ್ಪು ಉಪ್ಪು ಎರಡು ದೆಪ್ಪು ನೋಡ್ತೀರಾ ಹಾಂ ಕೊಂಚ ಒಂದು ಪಾಡುವೆ ಹ್ಞೂ ಒಂಜಿ ಕೆ ಜಿದ ಮಲ್ಪುಂಡ ಒಂದು ಅರ್ಧ ಲೀಟರ್ದ ಪೌಡರ್ ಹಾಕುದು ನಾನು ಫುಲ್ ಡ್ರೈ ಆವಡ ಐಕ್ ಮುಂಡು ಡ್ರೈ ಆಡ ಅಂಚೆ ಖಾಲಿ ನನ್ನ ಸ್ಲೋ ದಿಯೋಡು ನಾನು ಸ್ಲೋ ದಿಯೋಡು ನನ್ನ ಸ್ಲೋ ಇತ್ತೆ ಸ್ಪೀಡ್ ಉಂಡು ಇತ್ತೆ ಸ್ಪೀಡ್ ಉಂಡು ನನ್ನ ಸ್ಲೋ ದಿಯೋಡು ಇತ್ತೆ ಪೂರ ಖಾರ ಉಪ್ಪು ಪೂರ ಚಕ್ ಮಲ್ತ ನೋಡು ನನ್ನದಾದ ಪಾಡ್ಕೊಂಡು ಚೂರು ಮೇಲ್ಗಿತ್ತೆ ಕೊತ್ತಂಬರಿ ಸೊಪ್ಪು ಉಂಡು ಹ್ಞೂ ಖಾರ ಜಾಸ್ತಿ ಬೇಡ ಖಾರ ಜಾಸ್ತಿ ಇಲ್ಲ ಇದು ಏನು ಗೊತ್ತುಂಡೆ ಏನಪ್ಪ ಅಂತೀನಿ ಕಡು ನಾನು ಕೂಡ ಮುಂಚೆ ಪಾಡ್ರಂಡ ಇಜ್ಜಿ ಮುಂಚೆ ಇತ್ತನ ಪಾಡೋಲಿ ಅವು ದೊಡ್ಡ ಮುಂಚೆ ಪನ್ಪದ ಮಲ್ಲ ಮಲ್ಲ ಮುಂಚಿ ಆ ಪಾಡೋಲಿ ಇತ್ತೆ ಇತ್ತೆ ಪಾಡೋಡು ದುಂಪಾಡ್ರ ಬಲ್ಲಿ ಪಾಡ್ರ ಇಜ್ಜಾ ಇತ್ತನ ಇತ್ತನ ಪಾಡೋಲಿ ಇಲ್ಲಡು ನಮ್ಮ ಇಲ್ಲಡು ಏತುಂಡು ತರಕಾರಿ ಆತೇಟ್ ಮಾತ್ರ ಮಲ್ಪ ಚಪ್ಪನಿ ಸಿಂಪಲ್ ಅದು ಇತ್ತೆ ಏನು ಗೊತ್ತುಂಟು ಇತ್ತೆ ರಪ್ಪ ಸಡನ್ ಅದು ಮಲ್ಪೊಡ ಆಂಡ್ ಬಿರಿಯಾನಿ ಅಂಗಡಿ ಹುನಪ್ಪನತ್ತು ಟೈಮ್ ಇಪ್ಪು ಜತಾ ಅಂಚ ನನ್ನ ಸ್ಲೋ ದಿಯೋಡು ನಾ ಬೋಡಂಡ ಮಧ್ಯೆ ಮಧ್ಯಡು ಚೆಕ್ ಮಲ್ಪು ನಾನು ಖಾರ ಬೋಡಂಡ ಜಾಸ್ತಿ ಖಾರ ಮೀಡಿಯಮ್ ಖಾರ ಬೋಡಂಡ ಮೀಡಿಯಮ್ ಎಂಚ ಇರಗೆಂಚ ಫುಲ್ಲು ಜಾಸ್ತಿ ಖಾರ ಬೋಡ ಮೀಡಿಯಮ್ ಫುಲ್ಲು ಖಾರ ಬೊರ್ಚಿ ಬಾಲೆ ತಿನ್ಪುಜನೆ ಬೊಕ ಏನಡದ ಆಯ್ಕೆ ಹಾಂ ಮಳ್ಳೆ ಬಿಲ್ಡಪ್ ವರ್ಕ್ ಅಂದ್ ಹುಡುಗಿ ಏನಡಕ್ಕೆ ಏನು ಮಾರೆ ಫುಲ್ಲು ಖಾರ ಬೋಡ ಫುಲ್ಲು ಖಾರ ಬೋಡ ಅಂಡ ಬೊಡ್ಚಿಗೆ ಏಮೆ ಏಕರ್ದ ಖರ್ಚು ಅಂಟುಂಡೆ ನನ್ನ ಹಸ್ಬೆಂಡ್ ಆಯ್ ಜಾಯ್ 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 ಜ ಅಂದು ನನ್ನ ಮೈನ್ ಬೋಡ ನೀನ ಇತ್ತತ್ತು ಇದು ಒಂದು ಕೊದ್ದು ನೀರು ಫುಲ್ಲು ಉಂದಾವಡು ನೆಕ್ಸ್ಟ್ ಬಾರದ ಉಂದಾವಡು ಪಂಡ ಡ್ರೈ ಆವಡು ಡ್ರೈ ಆವಡು they ಬಾರದಿರ ಕಟ್ ಮಲ್ತು ಬಾಡದೀತೆ ಬೊಕ್ಕೋಗೋ ಅವನ ಅಲ್ಪಡು ಅವು ಬೊಕ್ಕೋ ಇತ್ತ ಪನ್ಪೇನೆ ಇತ್ತ ಹೊರೊಂದು ಫುಲ್ಲು ಡ್ರೈ ಆವಡು ಸ್ಲೋ ದಿದ್ದು ಡ್ರೈ ಆವಡು ಮಧ್ಯೆ ಮಧ್ಯೆ ಚೆಕ್ ಮಲ್ತೊಂದು ಬೋಡು ಹಾಂ ಒಂಜಿ 5 ನಿಮಿಷ ಬುಡ್ದು ಒಂಚ ಅಲ್ಪನ ಇಪ್ಪೊಡು ಬುಡ್ದು ಪಾರ ಬಲ್ಲಿ ಅಡಿ ಪತ್ತುಂಡು ಅಡಿ ಪತ್ತನ chance Nike medium ದಿಯೋಡುಂದು check ಮಲ್ತೊಂದೇ ಬೋಡು ಮಧ್ಯೆ ಮಧ್ಯೆ ಬರ್ತದೆ ಬೊಕ್ಕ ನಮ್ಮ ಬಿರಿಯಾನಿ ಗ್ಯಾಸ್ ಮಿತ್ತದಿದ್ದು ಯಾನ್ ಕುಂಟಾದರ್ಪೆ ಪಜ್ಜಿ ಕೊಯ್ದರ್ಪೆ ಮೂಲ ಅಡಿ ಬತ್ತು ಹೋವು ಇಂಚತ ಪೂರ ಮಲ್ಪುನಗ ಮೀನ medium full medium ತೀರ್ಲಿ ಈತುಂಡು ಈತು ಇವೆಲ್ಲ ಮೊಬೈಲ್ ಮೊಬೈಲ್ ಅದೇ ಪೂಜಿ ಫುಲ್ಲು ಡ್ರೈ ಆವಡು ಬಾರದಿರ ದಿಯೋಡಂಡ ಬರದಿರ ಮೇಲ್ಗೆ ದೀಪ್ನ ಹಾಂ ಬಾರದಿರ ದಾಯ ದೀಪನು ಅವೇನ ದಮ್ ಕೊರ್ಪು ಪನ್ಪಿರತ್ತಾ ದಮ್ ಬಿರಿಯಾನಿ ಹಾಂ ಒಂದು ತರಕಾರಿ ಬಿರಿಯಾನಿ ವೆಜ್ ಬಿರಿಯಾನಿ ಸೇಮ್ ಮಂಚನೆ ಫುಲ್ ಎಂದೇ ಪೂರ ಏರ್ ಪೂರ ಕಂಡು ಪತ್ತುತ್ತರ ತಂಚೆ ಪೂರ ಅಂದೆ ಯಾನೆ ಕುಜ್ಜನ ಕುಕ್ಕರ್ ಬೋರ್ಡು ಯಾನೆ ತಾವು ಯಾನೆ ಕಂಡು ಬರ್ತದೆ ಡ್ರೈ ಆಯ್ದಕ್ಕ ಬಾರದಿರ ದಿಯರ್ ದುಂಬು ಅಂತೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ತುಪ್ಪ ಪಾಡಿತ್ತೇನೆ ಎತ್ತ ಆತುಜಿ ಡ್ರೈ ಆತುಜಿ ನಲ್ಲೊಂದು ಡ್ರೈ ಆರು ಉಂಟವು ಬೊಕ್ಕ ಡ್ರೈ ಆಪುಂಡವು ಇತ್ತೆ ಪಾಡ್ರಿ ಏನ ಏನ ಮಿಕ್ಸ್ ಮಂತ ಒಂದು ಬೋಡು ಜಿನಾಡಿ ತಳ ಬತ್ತುಂಡು ಚಿಕನ್ ಇಜ್ಜಾ ಚಿಕನ್ ಜಾರಿ ವೆಜ್ ಬಿರಿಯಾನಿ ಆತಾವು ಅಂಚ ಚಿಕನ್ ಬಿರಿಯಾನಿ ಇರೆ ಬಾಡ್ ನೀರು ಬರೋದುಂಡು ಅಂದಾಗ ನಾನಾರು ಚಿಕನ್ ಬಿರಿಯಾನಿ ಮಲ್ಪೋಡು ನಾನಾರು ಚಿಕನ್ ಬಿರಿಯಾನಿ ಮಲ್ಪೋಡು ಈರೆ ಹೆಲ್ಪ್ ಮಲ್ಪೋಡು ಬೊಕ್ಕ ಯಾನಿತ ಹೆಲ್ಪ್ ಮಲ್ತೊಂದಿಜ್ಜನ ಈ ಬಾಬು ಓಡೆ ಪೋಯೆ ಆನ್ಲ ತೂವೊನೋಡು ಅಪ್ಪುಡು ಆಯ್ ಓಡೆ ಪೋಪಿಂದ ಗೊತ್ತುಜ್ಜಿ ಫುಲ್ ಡ್ರೈ ಆಡು ಆಯ್ತು ಗೊತ್ತುಜ್ಜಪ್ಪ ban okay okay ಏನ ಮಗೆ ಓಡಿ ಪೋಯಿನ್ ತೂ ಫುಲ್ ಡ್ರೈ ಆಡು ತುಪ್ಪ ನಾನು ತುಪ್ಪ ವಾಣ್ಯ ಒಂದು ಚಮಚ ತುಪ್ಪ ಜಾಸ್ತಿ ಇಷ್ಟ ಎರಡು ಚಮಚ ಆಡಲಿ ಇದಕ್ಕೆ ಕೊತ್ತಂಬರಿ ಸೊಪ್ಪು ಆಯ್ತು ಮಿತ್ತು ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಇದಕ್ಕರ ಉಪ್ಪು ಪೂರ ಚೆಕ್ ಮಂತದ ಆಂಡೆನ್ನ ಮಧ್ಯೆ ಮಧ್ಯೆ ಕೈಲಿ ಬಡೋ ನಿತ್ಯಾನ ಲೇ ಡ್ರೈ ಆವಡ್ಲಿ ಡ್ರೈ ಅನ್ನದ ಅದಂಟು ಗೊತ್ತುಂಟಾ ನಲ್ಲ ಅಂತ ಡ್ರೈ ಆಪುಂಡು ಹ್ಞೂ ಬಾರದಿರಿ ಮುಚ್ಚರುಂಡು ಬಾರದಿರುತ್ತೆ ಸೇಮಿಗಿದೆ ಬಿರಿಯಾನಿ ಬೋಡೆಂಡಲ್ಲ ಪಲ್ನಿ ಸೇಮಿಗೆದ ಬಿರಿಯಾನಿ ಅಲ್ಪನ ಸೇಮಿಗೆ ಪಾಯಸ ಪಲ್ಪಿರ್ತ ಉಪ್ಪಿಟ್ಟು ಅವು ಸೇಮಿಗೆದ ಬಿರಿಯಾನಿ ಭಾರಿ ಸೂಪರ್ ಆಪುಂಡು ಬೊಕ್ಕ ಗೋಬಿ ಗೋಬಿಲ ಮಲ್ಪೆ ಗೋಬಿಲ ಅಲ್ಪನ ಬೊಕ್ಕದಾದ ಪುರ ಅಲ್ಪ ಮಲ್ಪೇನ ಟೈಮ್ ಇತ್ತಂಡ ಬಾರದಿರ ಅಂಚೆ ಮುಚ್ಚೋಡ ಹಾಂ ಅಂಚೆ ಮುಚ್ಚ ಫುಲ್ ಆಯ್ತು ಅಲ್ಲ ಹಾಂ ಫುಲ್ ಉಳ್ಳಾಯಿ ಅವಿರುತ್ತ ಬಾರಿ ಇರುತ್ತೆ ಸ್ಮೆಲ್ ಉಂಡತ ನಿಕ್ಕು ಸೂಪರ್ ಅಂಚೆನೆ ಸೇಮ್ ಏತು ಬರ್ತು ಬಿಡೋಡ ಅಂಚ ಒಂಜಿ ಒಂಜಿ ಅರ್ಧ ಗಂಟೆ ಅರ್ಧ ಗಂಟೆ ಬಿಡೋಡನಲ್ಲ ಆ ಫುಲ್ ಉನ್ನ ಉರ್ಚಿ ಡ್ರೈ ಉರ್ಚಿ ಅರ್ಧ ಗಂಟೆ ಕಾಪೋಡ ಮತ್ತೆ ಚೆಕ್ ಮಾಡ್ತು ಪುರ ಅರ್ಧ ಗಂಟೆ ಬೇಗಲ್ಲ ಅವು ಪನಾರ ಬುಜ್ಜಿ ಅಂಚ ಒಂದಿತ್ತ ಫೈನಲ್ ಇಡೆಗ್ ಇಡ ಫೈನಲ್ ಫೈನಲ್ ಒಂದಿತ್ತ ಮಕ್ಕ ಬಿರಿಯಾನಿ ರೆಡಿ ಆಂಡಂದೆ ಲೆಕ್ಕ ಬೊಕ್ಕೈನ ಬಿರಿಯಾನಿ ಮಲ್ಪುವ ಬೊಕ್ಕ ಟೈಮ್ ಇತ್ತು ಚಿಕನ್ ಬಿರಿಯಾನಿ ಪೂರ ಮಲ್ಪೆ ಚಿಕನ್ ಬಿರಿಯಾನಿ ಮಲ್ಪುವ ಬೊಕ್ಕ ಗೋಬಿ ಗೋಬಿ ಮಲ್ಪೆ ಗೋಬಿನ ಎಷ್ಟು ಮಲ್ಪೊಡುಂದುಲ್ಲೆ ಮಲ್ಪುನಾಗ ವೀಡಿಯೋ ಮಲ್ಪೇನು ಬೋರ್ಡ್ ಕಮೆಂಟ್ ದೇರಿ ಪೋಡಾಕ್ಲು ಯಾನ್ ಇಜ್ಜಿಂಡ ವೀಡಿಯೋ ಮಲ್ತುಂಡ ಕೆಲವು ಜನ ತೂಪುಜೇರಿಯೇ ಐಕೆ ನಕ್ಲೆಡನ ಕೇನೋ ನಿಕ್ಲೆ ವೀಡಿಯೋ ಬೋಡ ಸೇಮಿಗೆದ ಬಿರಿಯಾನಿ ಮಲ್ಪುನ ಬೋಡ ಅಂಚನೆ ಗೋಬಿ ಮಲ್ಪುನಲ ಬೋಡ ಇತ್ತೆ ಎನ್ನ ಹಸ್ಬೆಂಡ್ ಗಾಡಿ ಜೊಂತು ಬೊಕ ಪಿದಾಯ್ ಪೋಯಿ ವೀಡಿಯೋ ಮಲ್ತ ಬರ್ಕ. ಹಾ, ಇಂಚ ಗಾಡಿ ತೂವೊಂದುಲ್ಲೇರು ಎನ್ನ ಹಸ್ಬೆಂಡ್ ಗಾಡಿ ಒಲ್ಲ ಆಯ್ಜಾರಿ ಕದಾ ಅಲ್ಲಯ್ಯ ಉಂಗುಟು ನೀನು. ಹಾ, ಅಂದ ಅಂದ. ಅಂಚ ಮಸ್ತ್ ಖುಷಿ ಇಟ್ಟುಲ್ಲ ದಾಯ್ ಬಂಡ ಗಾಡಿ ತೂವೊಂದುಲ್ಲೇರು ಅದಕ್ಕಿತ್ತೆ ಅಪ್ನ ಕಲರ್ ತಿಕ್ಕಿಜತ. ಅರೆ ಮೂಜಿ ಕಲರ್ ಮಾತ್ರ ಬೋಡಾಯಿನಿ, ಮೂಜಿ ಕಲರ್ ಒಲ್ಲ ತಿಕ್ಕಿಯೊಂದಿಜ್ಜಿ ಅಂಚ. ಮತ್ತೆ ಫೈನಲ್ ಇಡೇ ಬಿರಿಯಾನಿದ ವಿಡಿಯೋ ಎಂಡ. ಎಂಡ್ ಬೊಕ ಪೂರ ಡ್ರೈ. ಆಯ್ ಬೊಕ್ಕ ಎಂಚ ಆತನ ತೂಕತ. ಒಂಜಿ ಒಂಜಿ ಅರ್ಧ ಗಂಟೆ ಬುಂಡ. ಕೂಡ ಅರ್ಧ ಗಂಟೆ ಕಾಪೋಡು. ಪಂಡ ಮೀಡಿಯಂ ಉರಿಟದ ಏಳು, ಫಾಸ್ಟ್ ಉರಿಟದ ಇಜ್ಜಿ. ಅಂಚ. ಕರೆಂಟ್ ಬೋವು. ಓಕೆ ಓಕೆ, ಬೊಕ್ಕ ತಿಕ್ಕತ ಲಾಸ್ಟ್ ಫೈನಲ್ ಎಂಚ ಆತನ ತೂಕ ಬಿರಿಯಾನಿ. ಈ ಪೋನ್ ಟೇಸ್ಟ್ ಮಲ್ತದೆ ಎಂಚ ಅಂಡಂದು. ಯಾಕ ಮೊಸರು ಪೂರ ದಾಲ ಬೋಡ್ನಿಜ್ಜಿ ಇಜಿನ ಪಲಾವ್ ಮಲ್ಪುಂಡ ಮೊಸರು ಪೂರ ಅವಡದ. ಪಲಾವ್ ಮಲ್ಪರ ಗೊತ್ತುಲ್ಲ? ಏರು? ನಿಕ್? ಕೊನತ್ ಕೊರ್ಲೆ, ನಮ್ಮ ಮಲ್ಪುಂಡ ರೆಡಿ. ರೆಡಿ. ಓಕೆ. ಈರ್ ಕೊನತ್. ತೂಕ ತೂಕ ತೂಕ, ಅವಲ ಟ್ರೈ ಮಲ್ಪುಗ. ಇತ್ತೆ ಬೊಕ್ಕ ತೂಕ ಬಿರಿಯಾನಿ ಎಂಚ ಆತುಂಡು, ಲಾಸ್ಟ್ ಫೈನಲ್ ಎಂಚ ಆತುಂಡು ತೂಕ. ಐದು ಬೊಕ್ಕ ಪಲಾವ್ ಮಲ್ಪುಗ. ಓಕೆ ಓಕೆ. ಪಲಾವ್ ಮಲ್ಪುನ. ತೂಕ ಏಪಾಂಡ ತೂಕ, ಇತ್ತೆ ಬಿರಿಯಾನಿ ಎಂಚ ಆತುಂಡು ತೂಕ. ದಾದ ಗೊತ್ತುಂಡೆ, ಟೈಮ್ ಇತ್ತುಂಡ ಮಲ್ಪರ ಬಂಡ ಬಾಲ ಎಲ್ಲಿ ಆತ ಪುರ್ಸೊತ್ತು ಇರಿತ್ತಂಡ. ಯಾನಿತ್ತಂಡ ಹೆಲ್ಪ್ ಮಲ್ಪೆ ಪೂರ. ವೀಡಿಯೋ ಮಲ್ಪ ಬರತ್ತೆ ಇರು. ವೀಡಿಯೋ ಮಾತ್ರ ಬೊಕ್ಕ ಹೆಲ್ಪ್ ಪಂಡ? ಈ ಕಟ್ ಮಲ್ತ್ ಬರ ಕೊರ್ಪುಜಾರು. ಯಾನ್ ಕಟ್ ಮಲ್ತ್ ಕೊರ್ಪೆ. ಏಜ್ ಜನ ಕಟ್ ಮಲ್ತ್ ಕೊರ್ಪುನು? ಓಕೆ, ಬೊಕ್ಕ ತೂಕ ಫೈನಲ್ ಎಂಚ ಆತುಂಡು ಬಿರಿಯಾನಿ. ಫೈನಲ್ ವೆಜ್ ಬಿರಿಯಾನಿ ಆಂಡ್ ತೂಕ ಎನ್ನ ಹಸ್ಬೆಂಡ್ ಟ್ರೈ ಮಲ್ಪೆರ್ಗೆ ಎಂಚ ಬತ್ತನ್ ತೂಕ. ಆರಡಕ್ಕೆ ಏನ್ಗ ಎಂಚ ಬತ್ತನ್ ಪಂಡದು. ಸೂಪರ್. ನಿಕ್ಲು ಸಿಂಪಲ್ ಅದು ವೆಜ್ ಬಿರಿಯಾನಿ ಎಂಚ ಮಲ್ಪುಂತ ಜಪ್ಪೆ. ಇಷ್ಟ ಆಪುಂದು ಇಷ್ಟ ಆಂಡ ಒಂಜಿ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಅಂಚನೆ ಬೊಕ್ಕೊರಿಕ್ಲ ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನ್ನಾಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ. ನಿಕ್ಲು ಲೈಕ್ ಕೊರಿಯರ್ನ ಪೊಸ ಪೊಸ ವೀಡಿಯೋ ಮಲ್ಪರ್ಲೆ ಎಂಕ್ಲೆ ಮಸ್ತ್ ಖುಷಿ ಆಪುಂಡು. ನಿಕ್ಲು ವೀಡಿಯೋ ತೂಪರ್, ಲೈಕ್ ಕೊರ್ಪುಜಾರ್, ಎಂಕ್ಲೆ ಬೇಜಾರು ಆಪುಂಡು. ಎಂಕ್ಲು ಸುಲಭ ಸುಲಭ ರೆಸಿಪಿ ಅಂಡಲ್ಲ ವೀಡಿಯೋನೇ ತೂಪುಜಾರಂದು. ಗೈಸ್, ಸಪೋರ್ಟ್ ಮಲ್ಪಲೆ, ಎಂಕ್ಲೆಗ್ ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ. ರೆಡಿ. ಈ ಜನ ರೆಡಿ ಆತನ ಮರೆ. ಗೈಸ್, ಬಟ್ಟಲ್ ಬತ್ತಂದು ಬಟ್ಟಲ್ ಬತ್ತಂದು ರೆಡಿ ಆತಿರ್ ತುಕರೆ ಪಾರ್ದ್ ಕೊರ್ಪೇನ ಆರ್ನ ಬೆಡ್ ಎಂಚಿನ ಬರ್ಪುನ್ ತುಕ. ಎಕಾಡ್ ತೊಕ್ಕೇನ ಎಂತೀರ್ ಬಿರಿಯಾನಿ ಆಯ್ಜಾ, ಬಿರಿಯಾನಿ ಆಯ್ಜಾ ಅಂತ. ಬಟ್ಟಲ್ ಬದಲೆ ಪೋಲೆ. ಸೂಪರ್ ಸೂಪರ್ and super and. Super ಆಂಡಾ? Like ಆಂಡ ಅಂಕ್ಲೆಲ್ಲ ಮಲ್ಪೊಲಿ ಆತ? ಮಲ್ಪೊಲಿ ಮಲ್ಪೊಲಿ, ಏರೆಗ್ಲ ಮಲ್ಪೊಲಿ. Thanks ಅವೇ.